ಈ ಜಾಗಗ ಕಾತು ಕುಲ್ದೀನಿ ಪೋಂದುಲ್ಲ ಇಂಕಲೆಗ್ ಈ ಜಾಗಗ ಆಟಮ್ ಸೀಸನ್ ಡೆ ಪೋಡು ಅಪಾಗ ಒಂಜಿ ಹಾವು ಇಂಚಿಡ್ದು ನನ್ನೊಂಜಿ ಹಾವು ಅಂಚಿಡ್ದು ಬತ್ತದ ಇನಿ ಅಲಕ್ಕ ಕೆಟ್ಟಿಯ ಇಂಕುಲು. ಹೆಲೋ ನಮಸ್ಕಾರ ಮಾತೆರೆಗ್ಲ, ವೆಲ್ಕಮ್ ಟು ಮೈ ನ್ಯೂ ವ್ಲಾಗ್. ಗುಡ್ ಮಾರ್ನಿಂಗ್. ಎಸ್ ಐತೆ ಆಜಿ ಗಂಟೆ ಅಂಡ್ ಕಾಂಡೆ ಎಂಕಲ್ ಕಾಂಡೆನೆ ಬಿದಾಡ್ದ ಇನಿ ಒಂಜಿ ಟ್ರಿಪ್ಪಿಗೆ ಪೋವಂದಲ್ಲ ಒಂದು ಎಂಕಲ್ನ 4 ದಿನದ ಟ್ರಿಪ್. ಸೊ ಇನಿ ಪೋಂದು ಪುನಃ ಜಾಗ ಮಾತ್ರ ಸಖತ್ ಶೋಕುಂಡು ಬಿಕಾಸ್ ಎಂಕಲ್ ಈ ಜಾಗಗ ಕಾತು ಕುಲ್ದೀನಿ ಪೋವಂದಿಲ್ಲ ಇಂಕಲೆಗ್ ಈ ಜಾಗಗ ಆಟಮ್ ಸೀಸನ್ ಡೆ ಪೋಡು ಬಂದಿತ್ತಂಡು. ಇತ್ತೆ ಜಪಾನ್ ಆಟಮ್ ಸೀಸನ್ ಸ್ಟಾರ್ಟ್ ಆತಂಡು. ನಮಕೆಂಚ ಇತ್ತೆ ಸಮ್ಮರ್ ವಿಂಟರ್ ಬೊಕ ರೈನಿ ಸೀಸನ್ ಅಂದುಪ್ಪುಣತ ಅಂಚನೆ ಮೂಲು ಸಮ್ಮರ್ ವಿಂಟರ್ ರೈನಿ ಸೀಸನ್ ಬೊಕ ಸ್ಪ್ರಿಂಗ್ ಬೊಕ ಆಟಮ್ ಪಂದು ರಡ್ಡ್ ಸೀಸನ್ ಎಕ್ಸ್ಟ್ರಾ ಉಂಡು. ಎಂಕುಲಿನಿ ಪೋಂದುಪ್ಪುನ ಜಾಗ ನಿಕ್ಕೋ ಪಂದು ಒಂದೇಕ್ ಟೌನ್ ಆಫ್ ವಾಟರ್ ಫಾಲ್ಸ್ ಅನ್ಲ ಪನ್ಪೇರು ಬಿಕಾಸ್ ಆ ಜಾಗಡ್ ಆತೊಂಜಿ ವಾಟರ್ ಫಾಲ್ಸ್ ಉಂಡು. ಓವು ಕಡೆ ಪೋಂಡಲ ನಮಕ್ ವಾಟರ್ ಫಾಲ್ಸ್ ಏರ ತಿಕ್ಕುಂಡ್ಗೆ ಹೆಂಗೆ ಗೊತ್ತುಂಡು ನಿಕಲೆಗ್ಲ ಮಸ್ತ್ ಆಸೆ ಉಪ್ಪುಂಡು ಜಪಾನ್ದ ಜಾಗ ಪೂರ ತೋಡು ಪಂದು. ಅದಕ್ಕೋಸ್ಕರನೇ ನಾನು ನಮ್ಮ ಭಾಷೆಡೆ ಈ ವಿಡಿಯೋಸ್ ಮಲ್ತೊಂದುಪ್ಪುನು ನಿಕಲೆಗ್ಲ ಜಪಾನ್ ತುಗಿಲಕ ಆಪುಂಡು ಪಂದು. ಇಂಟ್ರೆಸ್ಟ್ ಇತ್ತನ ಪ್ಲೀಸ್ ಎನ್ನ ವಿಡಿಯೋನ ಲಾಸ್ಟ್ ಮುಟ್ಟ ತೂಲೆ ಅಂಚನೆ ಸಪೋರ್ಟ್ ಮಲ್ಪ್ಲೆ. ಎಸ್ ಇತ್ತೆ ಇಂಕೊಳ್ಳು ಟ್ರೈನ್ ಸ್ಟೇಷನ್ಗೆ ಪೋಂದುಲ್ಲ ಅಲ್ಪಡ್ದು ಇಂಕೊಲಿತೆ ನಿಕ್ಕೋಗಿ ಪೋಡು 3-4 ಗಂಟೆ ಜರ್ನಿ ಉಂಡು ಅಂಚಾದು ಕಾಂಡೆ ಬೇಗ ಬಿದಾಡ್ದ ತೂಕ ನಿಕ್ಕೋ ರೀಚ್ ಆದು ನಿಕಲೆಗ್ ತಿಕ್ವೆ. ಎಂಕುಲಿತ್ತ ಆಲ್ರೆಡಿ ನಿಕ್ಕೋ ರೀಚ್ ಆಯ ಎಂಕಲ್ಡೆ ಎತ್ತಿನ ಲಗೇಜನ್ನು ಮೂಲು ಲಾಕರ್ಡ್ ದಿಯೊಂದುಲ್ಲ ಬಿಕಾಸ್ ಎಂಕುಲ್ ಬುಕ್ ಮಲ್ದಿನ ರೂಮ್ ಅಂತೆ ದೂರ ಉಂಡು ಅಂಚಾದು ಬಯ್ಯ ಪೋನಾಗ ಉನ್ನೊಂದು ಕಲೆಕ್ಟ್ ಮಲ್ತೊಂದು ಪೋಯಿ ಪಂದು. ಯಾನ್ ನಿಕಲೆಗೆ ಕಡೆ ಪಂಡೇತ ಜಪಾನ್ಡ್ ಆಟಮ್ ಸೀಸನ್ ಸ್ಟಾರ್ಟ್ ಆತಂಡು ಪಂದು ನಿಕುಲಿತ ಮೂಲು ತೂವೊಲಿ ಪ್ರತಿಯೊಂಜಿ ಮರತಲ ಇರೇತ ಕಲರ್ ಕಂಪ್ಲೀಟ್ ಚೇಂಜ್ ಆತಂಡು. ಪಚ್ಚೆ ಇತ್ತಿನ ಯೆಲ್ಲೋ ಆರೆಂಜ್ ರೆಡ್ ಇಂಚ ಕಂಪ್ಲೀಟ್ ಚೇಂಜ್ ಆತಂಡು. ಒಂದು ಜಾಸ್ತಿ ದಿನ ಉಪ್ಪುಜಿ ಒಂಜಿ 10 ದಿನ ಇತ್ತದು ಬೊಕ್ಕ ಒಂದು ಪೂರ ಉದುರ್ದು ಪೋಪುಂಡು. ಎಂಕುಲು ನಿಕ್ಕೋ ಎಂಟರ್ ಆವೊಂದಿತ್ತಿಲ್ಲಕನೆ ಎಂಕಲೆಗ್ ಫಸ್ಟ್ಗೆ ತಿಕ್ಕಿನಿ ಈ ಶಿಂಕ್ಯೋ ಬ್ರಿಡ್ಜ್ ಪಂದು ಒಂದೊಂಜಿ ರಿವರ್ದ ನಡೂಟ್ ಕಟ್ಟದಿನ ಬ್ಯೂಟಿಫುಲ್ ರೆಡ್ ಬ್ರಿಡ್ಜ್ ಮಸ್ತ್ ಪವಿತ್ರವಾಯಿನ ಬ್ರಿಡ್ಜ್ಗೆ ಉಂದೇ ತಾನೇ ಆಯ್ನ ಒಂಜಿ ಸ್ಟೋರಿಲ ಉಂಡು. ಎಂಕುಲಿತ್ತೆ ಶಿಂಕ್ಯೋ ಬ್ರಿಡ್ಜ್ ಪನ್ಪಿನ ಜಾಗಗ್ ಬೈದ ಒಂದು ನಿಕ್ಕೋಡು ಮಸ್ತ್ ಫೇಮಸ್ ರೆಡ್ ಬ್ರಿಡ್ಜ್ ಒಂದು ಶೋಕ್ ಉಂಡು ತುಯ್ಯರೆ ಒಂದಕ್ಕೊಂಜಿ ಸ್ಟೋರಿ ಉಂಡುಗೆ ಬಟ್ ಅವ ನಿಜನ ಸುಳ್ಳು ಅಂದೆಲ್ಲ ಗೊತ್ತುಜಿ ನಾನು ಒಲ್ಪನ ಓದುದೀನಿ. ತುಂಬುದ ಕಾಲಡೋರಿ ಮಾಂಕ್ ಪಂಡ ಸನ್ಯಾಸಿ ಉಪ್ಪುಯತ ಆಯ್ಗ ಈ ರಿವರ್ ಕ್ರಾಸ್ ಮಲ್ಕೊಂಡಿದ್ದನಿಗೆ ಅವಾಗ ಈ ಮೌಂಟೇನ್ ಗಾಡ್ ಪ್ರೇ ಮಲ್ಪುಯಿಗೆ ಪಂಡ ಹಿಂಗೆ ಎಂಚಾಂಡಲ ಮಲ್ತು ನಾನು ಕ್ರಾಸ್ ಮಲ್ಕೊಡು ಬಂದು ಅವಾಗ ಒಂಜಿ ಹಾವು ಇಂಚಿಡ್ದು ನನ್ನೊಂಜಿ ಹಾವು ಅಂಚಿಡ್ದು ಬತ್ತದು ಬ್ರಿಡ್ಜ್ ಆತಿಕ್ಕೆ ಐಟ್ ಐ ನಡತೊಂದು ಹೋದುಪ್ಪುಯಿಗೆ. ಸೊ ಅವೇನೇ ಶಿಂಕ್ಯೋ ಬ್ರಿಡ್ಜ್ ಮಲ್ದಿನಿ ಪಂದು ಪನ್ಪೇರು ಬಟ್ ಕೊರ್ಲುಂಡು ಜಾಗ ಹೋಗಿ ಅಂಚೆನೆ ಮುಲ್ಪ ಒಂಜಿ ನಿಕ್ಕೋ ಚೀಸ್ ಎಗ್ಗದ ಶಾಪ್ ಇತ್ತುಂಡು ಟ್ರೈ ಮಲ್ಪುಗ ಪಂದದೆ ತೊಂಡ. ನಾನು ಉಲ್ಲ ಇಡ್ತ ಎತ್ತಿ ಉಂಡ ನಿಂಗೆ ಎತ್ತಿ ಇಚ್ಚು ಖಾಲಿ ಚೀಸ್ದ ಕುದಾರು ಎಗ್ ಶೇಪುಡು ಉಂಡದ ಈಗ ಎಡ್ಡೆ ಉಂಡು. ಅಂಚನೆ ಅಲ್ಪಡ್ದು ಎಂಕುಲು ನಿಕ್ಕೋದ ಒಂಜಿ ಮೇಯ್ನ್ ಸ್ಪಾಟ್ಗೆ ಬತ್ತ ಮುಲ್ಪ ಏತು ಪೊರ್ಲಿತ್ತಂಡು ಪಂಡ ಕಂಪ್ಲೀಟ್ ಆದು ಪೂರ ಮರತ ಕಲರ್ಲ ಚೇಂಜ್ ಆದಿತ್ತಂಡು ನಿಕುಲು ಎನ್ನಲೆ ನನ್ನ ಒಂತೆ ಟೈಮಡು ಒಂದು ಪೂರ ಉದುರ್ದು ಪೋಪುಡು ಬೊಕ್ಕ ಸ್ನೋಫಾಲ್ ಸ್ಟಾರ್ಟ್ ಆಪುಂಡು ಪಂಡ ಸ್ನೋ ಕುಲ್ಲುಂಡು ದೆತಮಿತ್ತು ಅವಲ ಒಂಥರ ತುಯ್ಯರ ಪೊರ್ಲು ಉಪ್ಪುಂಡು. ಎಂಕುಲಿತ್ತೆ ಬತ್ತೀನಿ ನಿಕ್ಕೋದ ತೊಶುಗು ಶ್ರೈನ್ಗ್ ನಿಕುಲು ನಿಕ್ಕೋದ ಪ್ಲೇಸಸ್ ಪಾಡುಂಡ ಫಸ್ಟ್ ಪುದರ್ ಬರ್ಪಿನೇ ಈ ಶ್ರೈನ್ದ ಉಂದೇಕ ಎಂಟ್ರಿ ಫೀಲ ಉಂಡು ಅಂಚ ಅದು ಜನ ತೂವೊಲಿ ಏತೊಂಜಿ ಕ್ಯೂಡ್ ಉಂತುದೇರ್ ಪಂದು ಟಿಕೆಟ್ ದೆತೊಂಡ್ರೆ ಅವಲ ಎಂಕುಲು ಮಿಡ್ ವೀಕ್ಡ್ ಬೈದಿನಿ. ವೀಕೆಂಡ್ಸ್ ಅಂತೂ ಬತ್ತುಂಡ ಕ್ರೌಡ್ ಉಪ್ಪುಂಡು ಇತ್ತೆ ಆಟಮ್ ಸೀಸನ್ ಅತ ಅಂಚ ಅದು ನಿಕ್ಕೋಗು ಜಾಸ್ತಿ ಜನ ಬರ್ಪೇರು. ಈ ಶ್ರೈನ್ ದಾಯಗಿ ತೊಂಜಿ ಫೇಮಸ್ ಪಂಡ ಮೂಲಿತ್ತಿಲಕ ಈ ಶ್ರೈನ್ ಜಪಾನ್ದ ಬೇತೆ ಓವು ಜಾಗಡ್ಲ ಇಜ್ಜಿ ಬಿಕಾಸ್ ಎಂಕುಲ್ಲ ಈತೊಂಜಿ ಶ್ರೈನ್ಸ್ ತೂತ ಒಂದು ಎಂಕಲೆಗ್ ಮಸ್ತ್ ಇಷ್ಟ ಆಯ್ನ ಮೂಲ ಅಂಚಿನದಾದ ವಿಶೇಷ ಪಂಡ ಕಂಪ್ಲೀಟ್ ಪೂರ ಕಡೆಲ ಬ್ಯೂಟಿಫುಲ್ ಕೆತ್ತನೆ ಮಲ್ದೇರು. ಜನಕುಲ್ ಮೇಯ್ನ್ ಆದ ಈ ಶ್ರೈನ್ಗೆ ಬರ್ಪಿನೇ ಪೊರ್ಲುದ ಈ ಕಾರ್ವಿಂಗ್ಸ್ ತುಯ್ಯರೆ. ಎಂಕುಲಂತೂ ಜಪಾನ್ಗೆ ಬತ್ತಿ ಬೊಕ್ಕ ಇಂಚಿನ ಒಂಜಿ ಶ್ರೈನ್ ಒಲ್ಪಲ ತೂದಿತ್ತು ಶ್ರೈನ್ ಪಂಡ ಪೂರ ಕಡೆಲ್ಲ ನಾರ್ಮಲ್ ಅದು ರೆಡ್ ಶ್ರೈನ್ ನಿಕುಲೆನ ವ್ಲಾಗ್ಸ್ ಇಟ್ಟು ತೂದುಪ್ಪರು ಬಟ್ ಈ ಶ್ರೈನ್ ಅಂತ ಡಿಫ್ರೆಂಟ್ ಇತ್ತಂಡು ಪೂರ ಶ್ರೈನ್ ಕಂಪೇರ್ ಮಲ್ತುಂಡ. ಎನ್ನ ಪಿರವಡಿತೆ ಮೂಲೊಂಜಿ ಗೇಟ್ ಉಂಡತ ಒಂದು ಇಡೀ ಜಪಾನ್ಡೆ ಮೋಸ್ಟ್ ಡೆಕೋರೇಟೆಡ್ ಗೇಟ್ಗೆ. ಸೊ ಈತು ಪೊರ್ಲುದ ಗೇಟ್ ಬೇತೆ ಒಲ್ಪಲ ಇಜ್ಜಿ
ಮೂಲ್ ನಿಕ್ಕೋದ ತೊಶಗು ಶ್ರೈನ್ಡ್ ಈ ಸ್ಲೀಪಿಂಗ್ ಕ್ಯಾಟ್ ಮೂಲ್ ನಮ್ಮ ದಾದ ತೂವೊಂದುಲ್ಲತ ಉಂದೆ ಕೊಂಜಿ ಮಲ್ಲ ಇಂಪಾರ್ಟೆನ್ಸ್ ಉಂಡು ಉನ್ನೊಂದು ತುಯ್ಯರೆ ಪಂದೆ ಸಪರೇಟ್ ಜಾಗಲ ಉಂಡು ಜನಕುಲು ರಾಶಿ ಬುಡ್ದು ಉಪ್ಪುವೆರು ಉಂದು ಒಂಜಿ ಶಾಂತಿಯ ಸಂಕೇತಗೆ ಅಂಚನೆ ನಮ್ಮನ್ನು ಪ್ರೊಟೆಕ್ಟ್ ಮಲ್ಪುಂಡು ಪಂದು ಮುಲ್ಪದ ಜನಕಲ್ನ ಒಂಜಿ ನಂಬಿಕೆ. മെയിൻ അത് ഈ ഷ്രൈൻ ದ ಲಾರ್ಡ್ ಇತ್ತೆರತ ಆರ್ ತೀರಿ ಬೊಕ್ಕ ಅರೆನ್ 1683 ಈ ಪಗೋಡದ ಅಂಡರೆ ಹೂತು ಪಾಡ್ದಿನ್ಗೆ ಮೂಲ ನನೊಂಜಿ ಸ್ಟ್ರಿಕ್ಟ್ ರೂಲ್ಸ್ ಉಂಡು ದಾದ ಪಂಡ ಶ್ರೈನ್ ದ ನಮ್ಮ ಉಲೈ ಪೋನಾಗ ಫೋನ್ ಯೂಸ್ ಮಲ್ಪುಲಕ ಇಜ್ಜಿ ಅಂಚನೆ ಚಪ್ಪಲ್ ಪಾಡೊಂದು ಪೋಪಿಲಕ ಪುರ ಇಜ್ಜಿ ಅಂಚಾದೆಂಗ್ ಕುಲೈದ ಒವೆ ವಿಡಿಯೋ ಮಲ್ಪರೆಲ ಆತುಜಿ ಉಂದೆತ ಉಲೈಡ್ಲ ಆತೆ ತುಂಬು ಲಾರ್ಡ್ ನ ಕುಲ್ಲೊಂದಿತ್ತಿನ ಜಾಗ ಪೂರಲ ಅಂಚನೆ ದೀತೆರು ಪೊರ್ಲಿತ್ತುಂಡು. ಓವರ್ ಆಲ್ ಪನೋಡಾಂಡ ಎಂಕುಲು ಜಪಾನ್ ತುಯಿನೆಟ್ಟು ಒಂಜಿ ಮೋಸ್ಟ್ ಬ್ಯೂಟಿಫುಲ್ ಶ್ರೈನ್ ಉಂದು ಎಂಕಲೆಗ್ ಬಾರಿ ಇಷ್ಟ ಅಂಡು. ಏನ್ ಚೇತನ್ ಶ್ರೈನ್ ಹೊಸದ ಮಲ್ಲ ಶ್ರೈನ್ ಪೊರ್ಲಿತ್ತಂಡು ಬಾರಿ ಶೋಕ್ ಇತ್ತಂಡು ಇತ್ತೆಂಗಳು ಶ್ರೈನ್ ಹಾಂ ಬಟ್ ಬಾರಿ ಶೋಕ್ ಉಂಡು ಅದಕ್ಕೆ ಕೆತ್ತನೆ ಮಲ್ದಿನ ಪೂರ ಅವೇ ರಿನೋವೇಟ್ ಮಲ್ದಿನ ರೀಸೆಂಟ್ ಆಗಿ ಮಲ್ದಿನ ನಮ್ಮ ಈದು ಮುಟ್ಟ ಪೋತಿನ ಹಿಡ್ದು ಒಂದು ಡಿಫ್ರೆಂಟ್ ಇತ್ತಂಡ ಮಲ್ಲ ಶ್ರೈನ್ ಹಾಂ ಐಕೆ 1800 ಅದೇ ಎಂಟ್ರಿ ಫೀಸ್ ಬಟ್ ಶೋಕ್ ಇತ್ತಡು ವಿಷಯದಾದ ಪಂಡ ಇತ್ತೆ ಎಕಡು ಮುಟ್ಟೆ ಎಂಕಲೆ ಗೊತ್ತಾಯಿಜಿ ಇತ್ತೆ ಚಳಿ ಏರೆ ಸ್ಟಾರ್ಟ್ ಆಡು ಮೂಲ್ ಪಂಡ ಸನ್ಲೈಟ್ ಉಪ್ಪುನಗ ಎಂಕಲೆ ಗಾತೊಂಜಿ ಗೊತ್ತಾತುಜಿ ಇತ್ತೆ ಸಖತ್ ಚಳಿ ಅವನುಂಡು ಮೂಲು ಸಡನ್ ಟೆಂಪರೇಚರ್ ಡ್ರಾಪ್ ಆಂಡು ನನ್ನ ಒಂತೆ ಮುಲ್ಪನೆ ಅಂತೆ ಜಾಗ ತೂವೊಂದು ಕತ್ತಲೆ ಬೊಕ್ಕ ರೂಮ್ ದಂಚಿ ಪೋಪಿನ್ ತೂವೊಡು ಎಂಕುಲು ನಿಕ್ಕೋಗು ಆಟಮ್ ಸೀಸನ್ ಪ್ಲಾನ್ ಮಲ್ದಿನ ದಾಯೆಗ್ ಪಂಡ ಒಂದೇ ರೀಸನ್ಗ್ ಬಿಕಾಸ್ ಆಟಮ್ ಸೀಸನ್ ಮಸ್ತ್ ಶೋಕ್ ಉಪ್ಪುಂಡು ನಿಕ್ಕೋಡು ಆಲ್ಮೋಸ್ಟ್ ಮಾತ ಜನಲ ನಿಕ್ಕೋಗು ಬರ್ಪಿನಿ ಈ ಸೀಸನ್ ಬೇತೆ ಕಂಟ್ರಿಡ್ ಪೂರ ಯಾನ್ಲಕೆಂದೆ ಅಲ್ಪಲ ಆಟಮ್ ಸೀಸನ್ ಪಂದುಪ್ಪುಡು ಬಟ್ ನಮ್ಮ ಇಂಡಿಯಾಡ್ ಮಸ್ತ್ ಕಮ್ಮಿ ಉಂದು ನಮ್ಮ ಈ ತರ ಕಲರ್ಫುಲ್ ಇರೆ ಪೂರ ನಮಕ್ ತುಯರೆ ತಿಕ್ಕುನು ಭಯಂಕರ ಕಮ್ಮಿ ಅಂಚಾದ್ ಈ ರೀತಿ ಪೂರ ತೂನಗ ಬಾರಿ ಖುಷಿ ಆಪುಂಡು ಎಂಕಂತೂ ಬಾರಿ ಖುಷಿ ಆಂಡ್ ಎಂಕುಲು ಕರೆಕ್ಟ್ ಟೈಮ್ಗ್ ನಿಕ್ಕೋಗು ಬೈದ ಉಂದಿತ್ತೆ ಒಂತೆ ಆಲ್ರೆಡಿ ಉದುರ್ದುಂಡು ಕುಡಲ ಎಂಕುಲು ಒಂಜಿ ವಾರ 2 ವಾರ ಬೇಗ ಬೈದಂಡ ನನಲ ಬ್ಯೂಟಿಫುಲ್ ಆದಿತ್ತುದು ಪಂದ್ ಎಂಕಲೆಗ್ ಫೀಲ್ ಆಂಡ್ ಇನಿ ಎಂಕಲ್ನ ಒಂದು ಫಸ್ಟ್ ಡೇ ಆತ ನನಲ ಎಂಕುಲು ಬೈದಿನಿ 4 days ಗಂದು ಸೊ ಫಸ್ಟ್ ಡೇ ಇನಿ ಕೀತಿ ಯಾವ ಪಂದೆ ಎಂಕಲ್ನ ರೂಮ್ ದ ಕಡೆ ಪಿದಡಿಯ ಬಿಕಾಸ್ ರೂಮ್ ಒಂತೆ ದೂರ ಉಂಡು 1 hour ಉಂಡು ಮುಲ್ಪಡ್ದು. ಇನಿ ಅಲಕ್ಕ ಕೆಟ್ಟಿಯ ಎಂಕುಲು ಚಳಿ ಉಪ್ಪುಜಿ ಬಂದು ದಾಲ ಜಾಕೆಟ್ ಪೂರ ಕಂದಿನೆಂಕಿ ಬಟ್ ಬಯ್ಯಾನ ಗೊತ್ತವನು ಸರ್ರಿ ಚಳಿ ಉಂಡು ಗ್ಲೌಸ್ಲ ಇಜ್ಜಿ ಕೈಕ್ ಈ ಜನ ವಾಡೊಂದುಂಡು ಗ್ಲೌಸ್ ಎಂಕಿಜ್ಜಿ ಎಂಡ ಪಂತಿನ ಜಾರ್ಕನಾಗಿ ಎಂಕುಲಿತೆ ಮೂಲೆ ಎಂಕುಲು ಬುಕ್ ಮಲ್ದಿನ ರೂಮ್ಗೆ ಬತ್ತ ಯಾನು ಕ್ವಿಕ್ ಆದ ಒಂಜಿ ಎಲ್ಲಿಯ ರೂಮ್ ಟೂರ್ ಮಲ್ಪುವೆ ಎಂಚ ಉಂಡು ಪಂದು ಎಂಟರ್ ಆಯ್ನ ತಕ್ಷಣನೇ ಒಂಜಿ ಸ್ಪೇಸ್ ಉಂಡು ಮೂಲೆ ಎಂಕಲೆಗ್ 4 days ಆಪಿನತ್ ಟವಲ್ ಪೂರ ದೀದಿತ್ತೆರು ಅಂಚನೆ ಮುಲ್ಪ ಒಂಜಿ ಸ್ಟೋರೇಜ್ ಉಂಡು ಚಪ್ಪಲ್ಲ ಪೂರ ದೀತೆರು ಇನ್ ಕೇಸ್ ಬಾತ್ರೂಮ್ ಬೋಡಾಂಡ ಒಂದು ಬಾತ್ರೂಮ್ ಏರಿಯಾ ಆಫ್ ಕೋರ್ಸ್ ಮೂಲ್ ಪ್ರತಿಯೊಂಜಿ ಬಾತ್ರೂಮ್ ಉಡ್ಲ ಬಾತ್ ಟಬ್ ಅಂತೂ ಉಪ್ಪುಂಡೆ ಅಂಚನೆ 4 days ಆಪಿನತ್ ಬ್ರಷ್ ಪೇಸ್ಟ್ ಶಾಂಪೂ ಕಂಡೀಷನರ್ ಪೂರಲ ದೀದಿತ್ತೆರು ಮೂಲ್ ಖುಷಿ ಆಪಿನಿ ಉಂದೆ ದಾದ ಎಡ್ಡೆ ಜಿಂಡಲ ಬಾತ್ರೂಮ್ ಅಂತೂ ಬಾರಿ ಎಡ್ಡೆ ಉಪ್ಪುಂಡು ಅಂಚನೆ ನೆಕ್ಸ್ಟ್ ಪನೋಡಾಂಡ ಮೂಲೊಂಜಿ ಸ್ಲೈಡಿಂಗ್ ಡೋರ್ ಕೊಡ್ತೇರು ಅವಿನ್ ಸ್ಲೈಡ್ ಮಲ್ತು ಉಲೈ ಪೋಪಿನಿ ಡಬಲ್ ಬೆಡ್ ಉಂಡು ಅಂಚನೆ ಇಂಚಿಡು ಒಂಜಿ ಕುಲ್ಲರೆ ಎಲ್ಲಿಯ ಸ್ಪೇಸ್ ಸೋಫಾಲ ಟೀಪಾಯಿ ಉಂಡು ಬೊಕ ಮುಲ್ಪದ ತಿರ್ತು ತೂವೊಲಿ ತತಾಮಿ ಮ್ಯಾಟ್ ಪಾಡ್ದೇರು ಕಂಪ್ಲೀಟ್ ಆದು ಅಂಚನೆ ಇಂಚಿ ಸೈಡ್ ಬಾಲ್ಕನಿ ಉಂಡು ಬಟ್ ಇತ್ತೆ ನೈಟ್ ಆತ ಅಂಚಾದ್ ದಾಲಲ ತೋಜೊಂದಿತ್ತಜಿ ಕಾಂಡೆ ಲಕ್ಕದವರ ತೂವೋಡು ಮುಲ್ಪಡ್ದು ವ್ಯೂ ಎಂಚ ಉಂಡು ಪಂದ್ ಬೊಕ ಮೂಲೊಂಜಿ ವಾರ್ಡ್ರೋಬ್ಲ ಉಂಡು ದಾಲ ಇತ್ತಂಡ ನಮ್ಮ ಥಿಂಗ್ಸ್ ಉಂದೆ ತೊಲೈದಿಯೋನೊಲಿ ಟಿವಿ ಬೊಕ ಒಂಜಿ ಏರ್ ಪ್ಯೂರಿಫೈಯರ್ ಕೊಡ್ತೇರು ಅಂಚನೆ ವಾಟರ್ ಬಾಟಲ್ಸ್ ದೀತೆರು ಫೋನ್ ಉಂಡು ಕೆಟಲ್ ಉಂಡು ಒಂಜಿ ಬೊಕ ಕಪ್ ಸಾಸರ್ ಪೂರ ದೀತೆರು ಅಂಚನೆ ಒಂಜಿ ಮೈಕ್ರೋವೇವ್ ಬೊಕ ಮಿನಿ ಫ್ರಿಡ್ಜ್ ಉಂಡು ಮುಲ್ಪಡ್ದು ಪಿದೈ ಪೋಪಿನಿ ಎಕಡೆ ಅಂತೋಜಾಯತ ಬೊಕ ಮುಲ್ಪ ಒಂಜಿ ಹೇರ್ ಡ್ರೈಯರ್ ಉಂಡು ಬೊಕ ಒಂಜಿ ಪೊರ್ಲುದ ಮಿರರ್ ಕೊಡ್ತೇರು ಅಂಚನೆ AC ಕಮ್ ಹೀಟರ್ಲ ಉಂಡು. ಎಸ್ ಗೈಸ್ ತುಯರತ ಇನಿತ ವಿಡಿಯೋ ಎಂಕುಲಿತ ರೂಮ್ಗೆ ಬತ್ತ ಆಲ್ರೆಡಿ ಟೈಮ್ಲ 7 ಗಂಟೆ ಆತುಂಡು ಸೊ ಇತ್ತೆ ಎಂಕುಲು ಅಂತೆ ಫ್ರೆಶ್ ಆದ್ ಪಿದೈ ಪೋಡು ದಾಯಪಂಡ ರಾತ್ರೆದ ವನಸ್ ಇತ್ತೆ ಪಿದೈಡ್ ಮಲ್ಪೋಡು ಎಂಕುಲು ಫುಲ್ ಚಳಿ ಉಂಡು ಅಂಚಾದ್ ಫಸ್ಟ್ಗೆ ಎಂಕುಲು ರೂಮ್ಗೆ ಬತ್ತೀನಿ ವರ ನನ್ನ ಜಾಕೆಟ್ ಪೂರ ಪಾಡೊಂದು ಪಿದೈ ಪೋಪಿನ್ ಪಂದು ರೂಮ್ ಎಡ್ಡೆ ಉಂಡು 4 ದಿನಕ್ಕೆ ಎಂಕಲೆಗೊಂದು ರೂಮ್ ಇಷ್ಟ ಅಂಡು ರೂಮ್ ಪರದಿಜ್ಜಿ ಇನಿತೆ ಈ ವಿಡಿಯೋ ನಿಕಲೆಗೆ ಇಷ್ಟ ಆತಂಡು ಪಂದು ಎನ್ನುವೆ ಅಂಚೆನಿತೆ ಎಂಕುಲು ಇನಿತೆ ಬೇಗ ಜೆಪ್ಪೋಡು ಎಲ್ಲ ಕಾಂಡ ಬೇಗ ಲಕ್ಕೊಂದು ನನೊಂಜಿ ಜಾಗಕ್ಕೆ ಪೋಂದುಲ್ಲ ಎಲ್ಲದೆಲ್ಲ ಮಸ್ತ್ ಶೋಕುಂಡು
ನಿಕುಲು ಈ ನಿಕ್ಕೋದ ವ್ಲಾಗ್ಸ್ ಸೀನರಿ ಎಕ್ಸ್ಪೆಕ್ಟ್ ಮಲ್ಪೊಲಿ ದಾಯಪಂಡ ಮೂಲು ಓಡೆ ಪೋಂಡಲ ಆತು ಶೋಕುಂಡು ಜಾಗ ಪೂರ ಸೊ ಎಲ್ಲ ಒಂಜಿ ಬಾರಿ ಶೋಕದ ಜಾಗಕ್ಕೆ ಪೋಂದುಲ್ಲ ಎಲ್ಲದ ವಿಡಿಯೋನ್ಲ ಯಾನ್ ಆಯ್ನಾತು ಬೇಗ ಅಪ್ಲೋಡ್ ಮಲ್ಪೆ ಅವೇನ್ಲ ತೂಲೆ ಅಂಚೆನೆ ಈ ವಿಡಿಯೋ ಇಷ್ಟ ಆದಿತ್ತಂಡ ಲೈಕ್ ಶೇರ್ ಕಮೆಂಟ್ ಮಲ್ಪುಲೆ ಅಂಚೆನೆ ನನ್ನ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪುನ ಮರಿಬೊಜ್ಜಿ ನೆಕ್ಸ್ಟ್ ವ್ಲಾಗ್ ತೆಕ್ಕಗ ಬಾಯ್ ಬಾಯ್.